ಹಾಯ್ ಮಾತ್ರೆಗ್ಲ ಇನಿ ಕಾಂಡೆನೆ ವ್ಲಾಗ್ ಶುರು ಮಲ್ತೊಂದುಲ್ಲೆ. ಯಾನ್ ಇತ್ತೆ ಬೈಲ್ದಂಚಿ ಪೋವೊಂದುಲ್ಲೆ ಅಂಚ ನಿಕಲೆನ ಬೈಲ್ದಂಚಿಲೆ ಸೋಕ ಪಂದ್ ದಾಯೆ ಪಂಡ ಎಲ್ಲಂಚಿ ಕೊರಲ್ ಕಟ್ರೆ ಉಂಡು ತಿಮರೆ ಪೂರ ಉಂಡು ತೂವರೆ ಎನ್ನ ಗಿಡೊಟುಂಡು ಆಂಡ ಒಂತಿತ್ತೆ ಬಾಡೊಂದು ಬೈದುಂಡು ಜಾಸ್ತಿ ಪೂರ ಪರ್ಂದುದು ನೀರೆ ಅಂಚಾದ್ ಬೈಲ್ಡ್ ಉಂಡ ತೂಪೆ ಪೆತ್ತ ಪೂರ ಕಟ್ಟುವೆರ್ ಅತೆ ಅಂಚಾದ್ ಒರ ಒರ ಐಕುಲ್ಲ ತಿಂದಿಪ್ಪ ಉಂಡ ಇಜ್ಜಂದ್ ತೂವೊಂದು ಬರ್ರೆ ಪೋಪಿನಿ ಯಾನ್ ಇತ್ತುಂಡ ಒಂತೆ ಕನ್ಪೆ ಪಂದ್ ಅಂಚ ಇತ್ತೆ ಬೈಲ್ದಂಚಿ ಪೋವೊಂದುಲ್ಲೆ ಪೋಯಿನಮ ಬೈಲ್ದಂಚಿ ಅಂಚನೆ ಎನ್ನ ಚಾನಲ್ ನಿಗುಲು ಫಸ್ಟ್ ಟೈಮ್ ತೂಪಿನಿಂದಾಂಡ ಸಬ್ಸ್ಕ್ರೈಬ್ ಮಲ್ಜಡ ಸಬ್ಸ್ಕ್ರೈಬ್ ಮಲ್ಪುಲೆ, ಲೈಕ್ ಮಲ್ಪುಲೆ, ಕಮೆಂಟ್ ಮಲ್ಪುಲೆ ಬೊಕ ಶೇರ್ಲ ಮಲ್ಪುಲೆ. ನವಿಲ್ ಬುಲ್ಪುನ ಕೇನುಂಡ ನಿಗಲೆ. ಒರ ಬರ್ಸ ಬರ್ಪುಂಡು ಒರ ಮುಗಲ ಆಪುಂಡು ಬೊಕ ಒರ ದೆಂಕಾಯಿ ಉಂಡು ಅಂಚ ಬಗೆ ಬಗೆಯಲ್ಲಿ ವಿಧ ವಿಧದಲ್ಲಿ ತರ ತರದಲ್ಲಿ ಆಪುಂಡು ಅಂಚ ನಮೂನಿ ನಮೂನಿ ಕ್ಲೈಮೇಟ್ ಚೇಂಜ್ ಆವೊಂದುಂಡು. ಪೋಯಿನಮ ಮಾಮಿಲು ಉಲ್ಲೆರ್ ಪಿರವುಡು ಮಣಿಪುರ ಮಸ್ತ್ ದೆಂಕಾಯಿ ದಿತ್ತುಂಡು ಅದ ನೀರು ಇತ್ತಿಜಿ ತೋಡುಡು ಪೂರ ಖಾಲಿ ಆತ್ಲೆಕ ಇತ್ತುಂಡು ಇತ್ತೆ ಲಾಯ್ಕ್ ಉಂಡು ಇತ್ತೆ ಪೋವೊಂದುಂಡು ಲಾಯ್ಕಡ್. ಮೇರೆ ಎದುರು ಕೊಟ್ಪಾಡೊಂದು ಪೋಂದುಲ್ಲೆರ್ ದಾಯೆ ಗೊತ್ತುಂಡು ಇತ್ತೆ ಒರ ಬರ್ಸ ಬತ್ತ್ ಪೋಯಿನಿ ಅಂಚ ಅವು ಮರಾಠಿ ಇತ್ತಿನ ಪೂರ ಪನಿ ಬೂರುಂಡತೆ ಐಕೋಸ್ಕರ ಪಾಡೊಂದು ಪೋಯ್ದಿನಿ ತೋಜೊಡು. ಮೂಲೊಂಜಿ ಪೂ ತೂಲೆ ರಥ ಪೂತ ಲೆಕ್ಕನೆ ಉಂಡು ಇರೆ ಅಂತೆ ಅಂತೆ ಅಂಚ ಉಂಡು ರಥ ಪೂ ಅತ್ತ್ ರಥ ಪೂ ಕೆಂಪು ಇಪ್ಪುಂಡು. ಮೂಲು ನವಿಲ್ದ ಗರಿ ತಾಲ್ದಿಂತ್ರಿ ಮಾತ್ರ ಚಂಡಿ ಆತನ್. ಮೂಲು ಉಂಡು ತಿಮರೆ ಮಸ್ತ್ ಐತ ನಡುಟ್ ಬೇತೆ ಪಜಿರ್ಲ ಉಂಡು. ಒಂಜಿ ಕಡೆಟ್ ಸುಮಾರ್ ತಿಮರೆ ಇತ್ತುಂಡು ತೂದು ಬತ್ತೆ ಕಂದುಜಿ ಬೊಕ್ಕ ಕನಕ ಪಂದ್ ಅಂಚ ಬತ್ತಿನಿ ಸೀದಾ ತೂದು ಬೊಕ್ಕ ಎಲ್ಲೆ ಬರ್ಪುವೆ ಪಂದ್. ಪೂರ ಬರ್ಸ ಮರ ಏತ್ ಜೋರು ದೆಂಬು ತೂಲೆ ಇತ್ತೆ ಮಸ್ತ್ ಜೋರು ದೆಂಬುಂಡು ಅವೇ ದೆಂಬು ಇತ್ತೆ ರಡ್ಡ್ ನಿಮಿಷನ ಪುರಾನೆ ದೊರಿಯುಂಡು ಬರ್ಸ ಅಂಚ ಇತ್ತೆ ಬರ್ಸ ಬೊಕ ದೆಂಬುದ ಕತೆ. ಅಂಚ ಕೋಡೆ ಕೊಯ್ತಿನ ಬೆಂಡೆ ಉಂಡು ಬೆಂಡೆ ಚೂರು ಸುಕ್ಕ ಮಲ್ಪುಗ ಪಂದ್ ಉಲ್ಲೆ ಇತ್ತೆ ಅಂಬಡೆ ಕೊಯ್ಯೊಂದು ಬರ ನೆನಪುಂಡು ಎಂಕ್ ಚೂರು ಪುಳಿ ನೀರು ಪಾಡ್ದಾಂಡಲ ಐತೆ ಬೆಂಡೆದ ಸುಕ್ಕ ಮಲ್ಪೆ. ಬೆಂಡೆ ಸುಕ್ಕ ಎಂಚ ಮಲ್ಪೆ ಪಂದ್ ನಿಗಲೊಟ್ಟು ಶೇರ್ ಮಲ್ಪುವೆನ್. ಉಂದು ಬೆಂಡೆನ್ ಲಾಯ್ಕ್ ಮಲ್ತ್ ದೆಕ್ಕ್‌ದ್ ಒರೆಸ್‌ದ್ ಕಟ್ ಮಲ್ತ್ ದೀತೆದುಲ್ಲೆ ಇಲ್ಲದನೆ ಉಂದು ಬೆಂಡೆ ಇತ್ತೆ ನೆಕ್ಕ್ ಒಂಜಿ ಅರ್ಧ ಸ್ಪೂನ್ ದಾತ್ ಮಂಜೊಲ್ದ ಪೊಡಿ ಪಾಡೊಂಡೆ. ಐಟ್ ಬೊಕ ಖಾರಗ್ ಬೋಡಿತ್ತಿನಾತ್ ಮುಂಚಿದ ಪೊಡಿ. ಇಂಚ ಒರ ಬೆಂಡೆಕಾಯಿ ಮಲ್ತೊಲಿ ಬಾರಿ ಶೋಕ್ ಆಪುಂಡು ಪುನ್ಕೆ ಪುಲಿತ ಬದಲು ಉಂದೆನ್ ಪಾಡ್ಲೆ. ಇತ್ತೆ ಆಮ್ಚೂರ್ ಪೌಡರ್. ಆಮ್ಚೂರ್ ಪೌಡರ್ ಕಿನ್ನಿ ಕಿನ್ನಿ ಸಾಮಾನ್ದ ಅಂಗಡಿ ಗ್ರೋಸರಿ ಅಂಗಡಿ ತಿಕ್ಕುಂಡು ಇಜ್ಜ ಗೊತ್ತಿಜ್ಜಿ ಎಂಕ್ ಕರೆಕ್ಟ್ ಆಂಡ ಡಿ ಮಾರ್ಟ್ ಅಲ್ಪ ಪೂರ ತಿಕ್ಕುಂಡು ರುಚಿಕ್ ಬೋಡಾಯಿನಾತ್ ಉಪ್ಪು. ಅವು ಆಮ್ಚೂರ್ ಪೌಡರ್ ಪಾಂಡ ಪುಲ್ಪನೆ ಶೋಕ್ ಆಪುಂಡು ಬೆಂಡೆಕಾಯಿ ಇತ್ತೆ ಸರಿ ಮಿಕ್ಸ್ ಮಲ್ತ್ ಒಂಚೂರು ಪೊರ್ತು ದೀಕ ಉಂದೆನ್ ಮಿಕ್ಸ್ ಮಲ್ತೊಂದುಲ್ಲೆ ಯಾನ್ ಒಗ್ಗರಣೆ ರೆಡಿ ಆನ ಮುಟ್ಟ ಉಂದೆನ್ ಇಂಚನೆ ಮಿಕ್ಸ್ ಮಲ್ತಿಕ್ಕ ಉಂದು ತೂಲೆ ಏತ್ ಡ್ರೈ ಆದುಂಡು ಅಂಟು ಅಂಟು ದಾಲ ಇಜ್ಜಿ ಬೆಂಡೆ ಬೆಂಡೆ ಲಾಯ್ಕ್ ಲುಂಬುದು ನೀರುಡು ಒರೆಸ್‌ದ್ ಕುಂಟುಡು ಒರೆಸ್ ಸಾರಿ ನೀರ್‌ನ್ ಕುಂಟುಡು ಒರೆಸ್‌ದ್ ದೀಂಡ ಶೋಕ್ ಆಪುಂಡು ಇಂಚನೆ ಡ್ರೈ ಆದಿಪ್ಪುಂಡು. ಇತ್ತೆ ಒಂಜಿ ಬಾಣಲೆಗ್ ಒಂಚೂರು ತಾರದೆಣ್ಣೆ ಪಾಡ್ದ್ ಗೆತೊಂದೆ ಎಣ್ಣೆ ಬೆಚ್ಚ ಆವಡ್. ಎಣ್ಣೆ ಬೆಚ್ಚಾಕಿನ ನೆಕ್ಕ್ ಸಾಸಿಮೆ ಪಾಡೊಂಡೆ. ಸಾಸಿಮೆ ಪೂರ ಉಂಡು ಇತ್ತೆ ನೆಕ್ಕ್ ಬೆಳ್ಳುಳ್ಳಿ ಒಂಜಿ ಐನಾಜಿ ಎಸಳ್ ಬೆಳ್ಳುಳ್ಳಿ ಸರಿ ಗುದ್ದುದು ಪಾಡೊಂದುಲ್ಲೆ. ಬೆಳ್ಳುಳ್ಳಿ ಬೆಂಡೆ ಇಂಚ ಆಜಾವತುಲ್ಲೆ ಸುಕ್ಕ ಮಲ್ಪುನಮ ಅದಗ ಒಂದು ಬೆಳ್ಳುಳ್ಳಿ ಲಾಯ್ಕ್ ಕಾಯ್ದಿಪ್ಪೊಡು ಐತ ರುಚಿ ಬಾರಿ ಶೋಕ್ ಆಪುಂಡು ಒರ ಇಂಚ ಬೆಳ್ಳುಳ್ಳಿ ಪಾಡ್ಜ ನೀರುಳ್ಳಿ ಬೊಕ ಟೊಮೆಟೊ ದಾಲ ಪಾಡೊಂದಿಜ್ಜಿ ಖಾಲಿ ಬೆಳ್ಳುಳ್ಳಿದ ಒಗ್ಗರಣೆ ಕೊರ್ದು ಮಲ್ತೊಂದುಲ್ಲೆ ಬೆಳ್ಳುಳ್ಳಿ ಕಾಯಿಂಡ ತೂಲೆ ಐಡ್ದ್ ಬೊಕ್ಕ ಉಂದು ಮಿಕ್ಸ್ ಮಲ್ತಿತ್ತಿನ ಬೆಂಡೆನ್ ಪಾಡೊಂದುಲ್ಲೆ ಯಾನ್. ಉಂದು ಬೆಂಡೆ ಅಂಟ ಅಂಟ ಒಂಥರ ಆವೊಂದೇ ಇಜ್ಜಿ ಸ್ಟಿಕ್ಕಿ ಸ್ಟಿಕ್ಕಿ ಆಪುಂಡು ತೂಲೆ ಒಂಚೂರು ಕೈಕ್ ಪತ್ತನಗ ನ್ಯೂಲಿ ನ್ಯೂಲಿದ ಲೆಕ್ಕ ಅಂಚ ದಾಲ ಆಪುಜಿ ಬಾರಿ ಶೋಕ್ ಆಪುಂಡು ಬೆಂಡೆ ಕೈಪು. ಎಣ್ಣೆಡ್ ಮಿಕ್ಸ್ ಮಲ್ತೊಂಡತೆ ಒಂಜಿ ಚೂರು ಬಾಯಿ ಮುಚ್ಚಿದ್ ದೀಪ ಯಾನ್. ಒಂಚೂರು ನೀರು ಪಾಡ್ದಿತ್ತೆ ಯಾನ್. ಒಂಚೂರು ವಿಡಿಯೋ ಮಲ್ದಿಜೆ ಯಾನ್. ಚೂರು ನೀರು ಪಾಡ್ದು ಅಡೆಗೆ ಮಿಕ್ಸ್ ಮಲ್ತ್ ದೀಯೆ. ಚೂರು ಬೇಯಾಡು ಪಂದ್. ಬೆಂಡೆಲ ಅಂಚನೆ ನಮ ಜಾಸ್ತಿ ಪೊರ್ತು ಬೇಯ್ಪಾರೆ ಬಲ್ಲಿ. ಜಾಸ್ತಿ ಪೊರ್ತು ಬೇಯ್ತುಂಡ ಅವ್ಲ ಬೊಕ ಒಂಜಿ ಮುದ್ದೆ ಮುದ್ದೆ ಕೈಪೆ ಆಪುಂಡು. ಇಡೀ ಇಡೀ ಗಡಿ ಇತ್ತಿಲಕನೆ ಉಪ್ಪೊಡು. ಅಂಚ ಜಾಸ್ತಿ ಬೇಯ್ಪಾರೆ ಬಲ್ಲಿ. ಯಾನ್ ಚೂರು ನೀರ್ದ ಪಸೆ ಪಾಡೊನ್ನಿ. ಇತ್ತೆ ತಾರಾಯಿಲ ಪಾಡೊಂಡೆ. ದಾಯೆಗ್ ಪಂಡ ಉಪ್ಪು ಖಾರ ಪೂರ ಸುರುಟೆ ಪಾಡ್ದೆ ಯಾನ್. ಬೊಕ ಟೊಮೆಟೊ ನೀರುಳ್ಳಿ ದಾಲ ಪಾಡ್ದಿಜಿ. ಇಂಚ ಒರ ಬೆಂಡೆ ಕೈಪು ಮಲ್ತುಲೆ. ಏತ್ ಶೋಕು ರುಚಿ ಆಪುಂಡು ತೂಲೆ. ಪುನ್ಕೆ ಪುಳಿತ ಬದಲಿಗ್ ಆಮ್ಚೂರ್ ಪೌಡರ್ ಪಾಡ್ಲೆ. ಒಂಜಿ ವೇಳೆ ಅವು ಇಜ್ಜಿಂದಾಂಡ ಪುನ್ಕೆ ಪುಳಿತ ನೀರು ಪಾಡೊಲಿ ಬೆಯ್ಯನಗ. ಆಂಡ ಟೊಮೆಟೊ ನೀರುಳ್ಳಿ ಪೂರ ದಾಲ ಪಾಡ್ದಿಜಿ. ಬಾರಿ ಶೋಕು ಆಪುಂಡು ಗಂಜಿ ಒಣಸುಗ್. ಬೊಕ ನಮಕ್ ಏಪಲ ಬಾಯಿ ರುಚಿ ಇಪ್ಪುಜಿ ತೂಲೆ. ಅದಗ ಇಂಚ ಮಲ್ತುದು ಉನ್ಲೆ ಮಸ್ತ್ ಎಡ್ಡೆ ಆಪುಂಡು. ಜ್ವರ ಪೂರ ಬನ್ನಗ ಬಾಯಿಗ್ ಟೇಸ್ಟ್ ಪೋಪುಂಡು ನಮ್ಮ ಅದ ಪೂರ ಇಂಚ ಕೈಪು ಮಲ್ತುದು ಒರ ಟ್ರೈ ಮಲ್ತುಲೆ. ಮೂಜಿ ಉಂಡು. ಐಟ್ ರಡ್ಡ್ ಆಣ್ ನವಿಲ್ ಒಂಜಿ ಪೊಣ್ಣು ನವಿಲ್ ರಡ್ಡ್ ಪೊಣ್ಣು ನವಿಲ್ ಒಂಜಿ ಆಣ್. ಕನ್ಫ್ಯೂಸ್ ಆಂಡ್ ಎಂಕ್ಲ. ಅಂಚಿಡ್ ಸೌಂಡ್ ಕೇನುಂಡು ಮುರೆಡುನ. ಎಂಕಲ್ನ ಸುದ್ದಿ ಪಾತೆರ್ನಗ ಸೌಂಡ್ ಬರ್ಪುಂಡು. ಯಾನ್ ಏಪಲ ವಾಯ್ಸ್ ಓವರ್ ಕೊರ್ನಲ ಕೇಂದಿಪ್ಪರ್ ನಿಕುಲು ಮಸ್ತ್ ಸರ್ತಿ. ಸೌಂಡು ಇಪ್ಪುಂಡು ಐಕಲ್ನ. ಪಜೀರ್ ಪೂರ ಮಸ್ತ್ ಉಂಡತೆ. ಬೊಕ ಬರ್ಸ ಪೂರ ಬನ್ನ ಇಂಚೆನೆ ಐಕುಲು ಕಡೀಕೆ ಬರ್ಪ. ಕೆಲವೆರ್ ಅಪೂರ್ಪೊಡು ನವಿಲು ತೂಪಿನಗಲೆ ಖುಷಿ ಆಪುಂಡು. ಎಂಕಲೆ ತೂತ್ ಇತ್ತೆ ಬೇಜಾರ್ ಬಸ್ ಪೋತುಂಡು. ಪಂಡ ಅಣ್ಣ ಇಲ್ಲ ಆತೆ ಮಲ್ಪುವ ಐಕುಲು. ತರಕಾರಿ ಪೂರ ಅವು ಇಡೀ ಇಡಿಯೇ ಪೂತ ಒಟ್ಟಿಗೆ ತಿಂದು ಬಿಡ್ಪಿನಿ. ಅದಗ ಅವು ಎದುರು ಆಪಿನಿ ಇಂಚ ಅಂಚ ಮಲ್ಪುವ. ನಿಗಲೆಗೆ ಎನ್ನ ಒಂದು ವಿಡಿಯೋ ಇಷ್ಟ ಆದಿಪ್ಪುಂದೆನ್ನುವ. ಇಷ್ಟ ಆಂಡ ಒಂಚಿ ಲೈಕ್ ಮಲ್ಪಲೆ, ಕಮೆಂಟ್ ಮಲ್ಪಲೆ, ಬೊಕ ಶೇರ್ಲ ಮಲ್ಪಲೆ. ಸಬ್ಸ್ಕ್ರೈಬ್ ಮಲ್ಪಂದಂಗುಲು ಸಬ್ಸ್ಕ್ರೈಬ್ ಮಲ್ಪಲೆ. Okay bye.